ಬಲಿ ಫಾಸ್ಟ್ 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 ಫಾಸ್ಟ್. ಹಲೋ ಏನು ಮಾತಾ ಬರ್ಪೇರು ಅನ್ಲ ಗೊತ್ತಾಗ್ಚಿ. ನೋಟಿಫಿಕೇಶನ್ ಪೋನಾಗ ಲೇಟ್ ಆಪುನ್ಗೆ ಮಸ್ಸನ ಪನೊಂದುಲ್ಲಾರು. ಹಾಯ್ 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 ರಯ್ಯಣ್ಣ ಹೆಲೋ. ದೀಪ್ತಿ ಪಿಂಕು ಉಲ್ಲನ ಮಾರೈತಿ. ಹಾಯ್ ಶರತ್ ಅಮೀನ್ ಧನಿಷ್ಠ ಹಲೋ ವನಸ ಆವಡತ್ತೆ ನನ್ನ ಜವರ ಲೈವ್ ಬರ್ಕಂದು ಬತ್ತೆ. ನಿತಿನ್ ಹಲೋ ಸಂಜಯ್ ಬಿಗ್ ಫ್ಯಾನ್ ನ ಥಾರೆ ನಿನ್ನ ಬಾಸಿಗೆಟ್ನೆ ಬಲ ಇಡೆ ಬಲ ಲೈವ್ ಪಾತಿರ್ಗ ಬಲ ಇಲ್ಲಡ ಎಂಚೊಲ್ಲೆ ನಮ್ಮಲ್ಲ ಹುಲ್ಲಾಯಿ ಹಲೋ ಅವೇ ಪನ್ನತ್ತೆ ಧನಿಷ್ TMT ಹಲೋ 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 ಶ್ರೇಯಸ್ ವರ್ಣ ಸಂಜುನ ಫ್ಯಾನಿಗೆ ಅಯನ ಫ್ಯಾನ್ ಇಲ್ಲನೇ ಓದುಪ್ಪು ಇಲ್ಲಲ್ಲಿತ್ತಿನ ಬಲ ಮರ ಓ ಸಂಜು ಇನ್ನ ನೆನಪೇ ಜೀರೆಗೆ ಕೋಪ ಏನು ಇರಡ ಉಂಡಪ್ಪ ಮಾತೇನಲ್ಲ ನೆನಪುಂಡು. ಸುಮಾ ಸಿಂಗರ್ಸ್ ಫ್ಯಾಮಿಲಿ ಹಲೋ ಇಂಚೊಲ್ಲರು ಯಪ್ಪ ಅವುಂಡತ ದುಂಬುಲ ಅಂಚಿರ್ದು ಹಾಕೋದುಂಡು ಮೋನದ ಬ್ರೈಟ್ನೆಸ್ ತುಲೆಗೆ ಇಂಚಾತ. ಉಗ್ಗ ಉಂಡಾರೆ ಉಗ್ಗ ಉಂಡೆ ಇರುಂಡರೆ. ಸಂಜು ದೀಪ್ತಿಗೆ ದಾಯ್ತಾತ ಕೇನ್ಗೆ ಅಕಲ್ ಕ್ಲಾಸ್ಮೇಟ್ಸ್ ಎರಡು ಜನ ಸಂಜು ಆ್ಯಂಡ್ ದೀಪ್ತಿ ಮುಲುಲ್ಲಲತ ಹೊಂಡೆ ಎಂಚಿನ ಇನ್ನ ಗೊತ್ತನ ಇತ್ತೊಂದು ವೀಡಿಯೋ ಅನ್ಪರೆತ್ತನು ಅಮ್ಮ ನಂಜಿ ಪ್ರ್ಯಾಂಕ್ ವೀಡಿಯೋ ಮಲ್ದೆ ಸೊ ಐನಾತ್ ಬೇಗ ಬರ್ಪುಂಡು. ಬಾಲೆ ಒಲ್ಲಲು ಬಾಲೆ ಜೈದಾಲು ಅಮ್ಮ ಬಾಲೆದೊಟ್ಟಿಗೆ ಜೈದೇರು. ಸೊ ನನ್ನ ಮನಸ್ಸು ಆದ ಅವಡತ್ತೆ ನಾನು ಲಚ್ಚುಲ್ಲಾಲು ಲೈಲ್ಲಾಲು ಜೆತ್ತಾಲು ಅಮ್ಮ ಉಲ್ಲೇರಿಗೆ ಅಮ್ಮ ಅಮ್ಮ ಓಮ ಅಮ್ಮ ಅಮ್ಮ ಕೋಪಡುಲ್ಲೇರು ಬಲಾಯರು ದಾದ ಕಾಜಿ ಗೊತ್ತಿಜಿ ದಾದ ಬಂದನ ಮನಸ್ಸಂತ ಅವಡತ್ತೆ ಪಕ್ಕಡೆ ಹತ್ತೀನಿ ಲೈವ್. ಈ ಬುಕ್ಸ್ ಕೆಲವು ನಂಬರ್ ಮತ್ತೆ ಎತ್ತಂಡು ಆಂಡ್ ಪ್ರ್ಯಾಂಕ್ ಮಲ್ತದು ಪೂರ ಆಂಡ್ ಜೊತೆಕ್ಕುಲು ಓದಿನಿ ಐಕೆ ಲೈವ್ಗೆ ಬರ್ಕ ಬಂದಾಂಡ್ ಜೀವಿತ ಅಕ್ಕ ಬೈಚೆರ ಇಜ್ಜಿ ಅರಗಿಲ್ಲರು ಜೀವಿತ ಬೈಚೆರ ಬೊಚ್ಚಿಲೆ ಪೊರ್ಚಿ ಅಮ್ಮನ ಜೆಪ್ಪಾಡು ಪಾಪ ಜೆತ್ತಿಜೇರು ರೀಲ್ಸ್ ತೋನುಲೇರು ವಸಂತಕ್ಕಿತ್ತೆ ಅಪ್ಡೇಟ್ ಆಗ್ತೇರು ಮೊಬೈಲ್ ರೀಲ್ಸ್ ತೂಪೇರು ಯೂಟ್ಯೂಬ್ ವೀಡಿಯೋ ತೂಪೇರು ಏನು ಮುಲ್ಪ ವೀಡಿಯೋ ಗುಡ್ಡ ಕೊಡ್ಲೆ ಅಲ್ಪಾರ್ದಕ್ಕೆ ಏನೊಂದು ಉಪ್ಪುಂಡು ವ್ಲಾಗ್. ದಯಾನಂದ್ ಶೆಟ್ಟಿ ಹಲೋ ಎಂಚೊಲ್ಲರು ಒಳ್ಳೆರು ಮೆಗ್ಗಿ ಬೇಲೆ ಬೋತೆ ಸರಿತಾ ನಾಯಕ ಹಲೋ ಎಂಚೊಲ್ಲರು ಸೂಪರ್ ಈರೆಂಚೊಲ್ಲರು. ಬಾರಿ ಪೊರ್ಲು ಆತರು ಅವು ಪೊರ್ಲತ್ತೇನ ಗೊತ್ತುಂಡೆ ನಮ್ಮ ಮೊಬೈಲ್ ಪೊರ್ಲು ತೋಜೋಡು ಪಂಡ ಸೂರ್ಯನ ಕಿರಣ ಒಪ್ಪುನದ ಆಯ್ತು ಆಪೋಸಿಟ್ ಕುಲ್ಲೋಡು ನಾನು ಕಂಡಿದ ಬರ್ತಿ ಕುಲ್ದೆ ಅಂಚನೆ ಇಲ್ಲಿ ಮೋನೆ ಬ್ರೈಟ್ ತೋಜಿನ ಆಯ್ತು ಪೊರ್ಲು ದಾಲೆಜ್ಜಪ್ಪ. ಲಚ್ಚು ಮಲಗಿದಾಳೆ ಅವಳಿಗೆ ಗಟ್ಟಿ ನಿದ್ದೆ ಬಂದಿದೆ ಹಾಗಾಗಿ ನಾನಿಲ್ಲಿ ಲೈವಿಗೆ ಬಂದಿದ್ದೇನೆ. ಇಜ್ಜೆ ಇರು ಪೊರ್ಲುಲ್ಲಾರು ಆಯ್ತಾ ಪೊರ್ಲ ಪೊರ್ಲು ಇನ್ನ ಗೊತ್ತುಂಡೆ ನಮ್ಮ ಮೋನೆಡಿತ್ತಿನ ಕಲೆರ್ದು ಬತ್ತಿನ ಪೂರ ಗೊತ್ತಾಪುನೆ ಒಯ್ಟ್ ಪಂಡ ಐಫೋನ್ ಮಾತ್ರ ಒಂದು ಐಫೋನ್ ಹತ್ತು ಒಂದು ಆಂಡ್ರಾಯ್ಡ್ ಅಂಚಾನಿಗ್ಲೆ ಮೋನೆ ಕ್ಲೀನ್ ತೋಜು ಬೊಕ್ಕ ಐಫೋನ್ ಅನ್ನ ನಮ್ಮ ಒರಿಜಿನಲ್ ಫೇಸ್ ಗೊತ್ತಾಪು ಐಫೋನ್ ಒಲ್ಲದೀತೆ ಬೋಚಿನ್ ಐಟ್ ವೀಡಿಯೋ ಮನ್ಪರೆ ಮಾತ್ರ ಯೂಸ್ ಮಾಡ್ಪುನು ಬೊಕ್ಕ ಬಾಕಿ ದೇಕ ಮಾತ ಒಂದು ಐಕೆ ಸಿಮ್ಮಲ ಬಾರ್ದೆ ಜಾನ್ ಅಂದೆ. ತೇಜಶ್ರೀ ಬಿಬಿ ಹಲೋ ಎಂಚೊಲ್ಲರು ಸ್ಟ್ರಕ್ ಆಂಡ ಪಲ್ಲೆವ ಕಮೆಂಟ್ ಸ್ಟ್ರಕ್ ಆಪುಂಡು ಮುನ್ನಾನಿ ಬೊಕ್ಕ ಸಿಸ್ಟಮ್ ತೂದು ಕಮೆಂಟ್ ಓದುದು ಪನ ಓದಿತ್ತೀನಿ. ಹಲೋ ಹಲೋ ವನಸ ಆಂಡೆ ಅಕ್ಕ ವನಸ್ ಆತಿಜಿ ಅವಡತ್ತೆ ಸುಳ್ಳು ಅಂಡ್ರೆ ಆತ ಆತಿಜಿ ಅವಡತ್ತೆ ವನಸ್ ಹಲೋ ತೇಜು ವ್ಲಾಗ್ಸ್ 1 2 3
ಹೆಲೋ ಹೆಲೋ ಏನು ಚೊಲ್ಲರು ಕನ್ನಡಡು ಎನ್ನ ವ್ಲಾಗ್ಸ್ ಕಮ್ಮಿ ಆವೊಂದುಂಡಾತ ಐರತ್ ಬೇಗ ಪಾಡ್ಬೆ. ಜೀವಿತನ ಪೇಜಿಡು ಒಂದು ಕಾಂಪಿಟೇಷನ್ ಪಾಡ್ದೆರ್ ಅದಾಯ್ತು ಲಚ್ಚುನಲೆನ್ನಲ ಪಾಡ್ದ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಮಾತೆರ್ಲ ಜೀವಿತಾನ ಉಂಡು ಕಮ್ಯುನಿಟಿ ಪೋಸ್ಟ್ ಉಂಡು ತುಲೆ ಲಚ್ಚುನಲೆನ್ನಲ ಎನ್ನ ಅಮ್ಮ ಕಾಂಪಿಟೇಷನ್ಗ್ ಏರ್ ಮಾರೆ ಕಾಲ್ ಅನ್ಪು ಡು ನಾಟ್ ಡಿಸ್ಟರ್ಬ್ ಮೋಡು ನಿಕ್ಕ ಉಲ್ಲೆ ಉಲ್ಲೆ ಏರ್ಲ ಪೋಚಿ ಕಾಲ್ ಬತ್ತುಂಡು ಮಹಾರಾಷ್ಟ್ರಗ್ ಬಲ್ಲೆ ಅಕ್ಕ ಈರ್ಲ ಜೀವಿತ ಅಕ್ಕ ಮಹಾರಾಷ್ಟ್ರ ಅದು ಓಲಿ ಪುನಿಯೇ ಒಬ್ಬ ಏತು ದೂರ ಯಾನು ಮುಲ್ಪರ್ದು ಕುಡವಾರನೆ ಉದಸಿನದಾಲು ನನ್ನ ಮಹಾರಾಷ್ಟ್ರ ಒಬ್ಬ ಎಂಕ್ ಪೋಪುನಿ ಬಣ್ಣೊಂಚೂರು ಜನ ಇತ್ತಿನ ಮಸ್ತ್ ಓಕೆ ಮಸ್ತ್ ಜನ ಇತ್ತು ನಂಗೆ ಇಷ್ಟ ಆಗ್ಬೋದು ಜರ್ನಿ ಮಾತ ಜನ ಇಜ್ಜ ಅಂದೆ ಓಬೋ ಪೂರ್ತು ಕುಡ್ಲವಾರನೆ ಪೋಪುಜೇನು ಬಾಲೆ ದಾದ ಮಲ್ಪಾಲ್ ಬಾಲೆ ಜೈದಾಲು ಎಂಕ್ ತೆಮ್ಮ ಶೀತ ವಾಯ್ಸ್ ಚೇಂಜ್ ಛೀಯ ಬಾ ವಾಯ್ಸ್ ಚೇಂಜ್ ಆತಂಡು ನಿಕ್ಲೆ ಗೊತ್ತಾವು ಬಾ ಲಚ್ಚುಗ್ಲ ಶೀತ ಎಂಕಲ ಶೀತ ತೆಮ್ಮ ಅಂಚ ಜಾಸ್ತಿ ವ್ಲಾಗ್ಲೆಜ್ಜಿ ಇತ್ತಿನ ವ್ಲಾಗ್ ಎಡಿಟ್ ಬೇರೆ ಟೈಮ್ ಇಜ್ಜಿ ಅಂಚಾತ ರಡ್ದಿನ ಕೋಡೆ ಇನಿ ರಜೆ ಡ್ಯೂಟಿ ಇಜ್ಜಿ ಅಕ್ಕ ಇನಿ ಅವೇ ಶೀತ ತೆಮ್ಮ ಅಂಚ ರಜೆ ಮಲ್ದೆ ಇದು ಒಂಚೂರು ಪಿದ ಪಾರತ್ತಂಚ ಪೋದು ಬತ್ತೀನಿ ಅಂಚಂದೆ ಇಂಚ ಮೇಕಪ್ ಊರ್ದಾದಿನಿ ಮೇಕಪ್ ಅತ್ತು ಜಸ್ಟ್ ಪೌಡರ್ ಬೊಕ್ಕನಿಕ್ಲು ಇಲ್ಲದಿಪ್ಪುನಗ ನಾನೇ ಮೇಕಪ್ ಮಲ್ತೀನಿ ಡೌಟ್ ಬರುವ ಐ ಕ್ಯಾನೆ ಬಂಡದು ಬಿಡ್ನಿ ಸೊ ಬೇಲೆ ಪೋತಿಜಿ ಕೋಡೆಲ ಪೋತಿಜಿ ನೀಲ ಪೋತಿಜಿ ನನ್ನ ಎಲ್ಲ ಗೊತ್ತುಜಿ ಎಂಕಲ ಶೀತ ತೆಮ್ಮ ಲಚ್ಚುಗ್ಲ ಶೀತ ತೆಮ್ಮ ಜ್ವರ ಇಜ್ಜಿ ಶೀತ ತೆಮ್ಮ ತರೆಬೇನೆಂದು ಸೊ ಮರ್ದುಂಡು ಕಮ್ಮಿಜ್ಜಿ ಇತ್ತದ ವೆದರ್ಗೆ ಅದುಪ್ಪು ಮಾತ ಒರ್ಮೆಲ ಮಾತರಿಲ್ಲಟೆ ಶೀತ ತೆಮ್ಮ ಸೊ ಕಮ್ಮಿ ಆಪುಜಿ ಇವತ್ತು ಸಮಯ ಮಾರೆ ಒಂಜಿ ಮುಗಿನಾಗ ಒಂಜಿ ಶುರು ಆಪ್ ಸೊ ಕಮೆಂಟ್ ಸ್ಟಾಪ್ ಆತಂಡು ಶೆಟ್ಟಿ ಫ್ಯಾಮಿಲಿ ಅಡೆಗೆ ಸ್ಟಾಪ್ ಆತಂಡು ಬೊಕ್ಕ ಬತ್ತನ ಗೊತ್ತಿಜಿ ಕಮೆಂಟ್ ಅಂಚ ಮಾತ ಕಥೆ ದಾದ ಕ್ವೆಶನ್ಸ್ ಇತ್ತಿನ ಕೇಳಲೆ ಮೆಸೇಜ್ ಸ್ಟ್ರಕ್ ಒಂದು ಕಮೆಂಟ್ ಸ್ಟ್ರಕ್ ಆತನ ಗೊತ್ತಿಜ್ಜಿ ಕಮೆ ಒಂಜಿ 2 ನಿಮಿಷ ತೂಪೆ ಬೊಕ್ಕ ಲೆಫ್ಟ್ ಆಪೆ ಕಮೆಂಟ್ ಅವರು ಸ್ಟ್ರಕ್ ಆಪುಂಡು ಅಂಚಾದು ಏನ ಹಾಕೊಂಡು ಬರೋಡು ನಿಂತೆ ಯಾನು ಉರ್ತಿ ಬಾತ ಅಂದ್ಕೊಳ್ಳೋಡತ್ತೆ ನಿಕ್ಲು ಕಮೆಂಟ್ ಬತ್ತಿಜಿಂಡ ಬಚ್ಚಾವ್ ಬತ್ತಂಡು ರೋಷನ್ ಸಾಲಿಯನ್ ಯಾನು ಕಮೆಂಟ್ ಆಫ್ ಆತ್ರ ಎಂತೀನಿ ಅಂಚ ಕೆಲವರ ಬಂಗ ಆಪುಂಡು ಮಾರೆ ಕಮೆಂಟ್ ಆಫ್ ಆಂಡ ಒರ್ತಿ ಪಾತ್ರ ಅಂದ್ಕೊಳ್ಳೋಡ ಸೊ ಫೋನ್ ತೋಪಬೆ ನಿಕ್ಲೆ ಫೋನ್ ಮಾಡಿ ಲಾಗ್ಡ್ ತೋಪದೆ ಬಟ್ ಇನ್ನಿಯರ ತೋಪ ಬಂತಲೆ ಬ್ಯಾಕ್ ಕ್ಯಾಮರಾ ಆನ್ ಅನ್ಪಾರ ಜಸ್ಟ್ ಫೋನ್ ಹೊಸ ಫೋನ್ ಒಂದ್ವಿ ಅಕ್ಕರಿಗೆ ವರ್ಕ್ ಫ್ರಮ್ ಹೋಮ್ದ ಬಗ್ಗೆ ಐಡಿಯಾಸ್ ಇತ್ತನ ಪಲ್ಲೆ ವರ್ಕ್ ಫ್ರಮ್ ಹೋಮ್ ಗೊತ್ತಿಜಿ ಅಂಚ ಪಂಡದ ನಿಕ್ಲಾಗಿದ್ದ ಕೆಲವೊಂಜಿ ಇಂದು ಬರ್ಪುಂಡದೆ ಇನ್ಸ್ಟಾಗ್ರಾಮ್ ಸ್ಕ್ರೋಲ್ ಮಾಡ್ಪುಡಾಗ ಪೆನ್ಸಿಲ್ ವ್ಯಾಕ್ಸ್ ಬಾಕ್ಸಿಂಗ್ ಮಾಡಿ ಕೊಡಲಾಗ್ಬೋದು ವರ್ಕ್ ಫ್ರಮ್ ಹೋಮ್ ಅವು ಪೂರ ನಂಬೊಚ್ಚಿ ಸತ್ಯ ಪನ್ಪೇನು ವರ್ಕ್ ಫ್ರಮ್ ಹೋಮ್ ಒಂದು ನಿಕ್ಲೆ ಬರ್ಪುಂಡತೆ ಐನ್ ನಂಬೇರ ಪೋಚು ನಿಕಲ್ ಪೊಕ್ಕಡ ಐಕ್ ಕಾಸು ಬಾರ್ದು ಐ ಮಿಂಚ ಗೊತ್ತುಂಡೆ ಫಸ್ಟ್ ನಿಕಲ್ ಐಕ್ ಪನ್ಪೇರು ನಿಕ್ಲೆ ಅಪ್ಲೈ ಮನ್ಪಲೆ ಪನ್ಪೇರು ಒರೊರ ನಿಕಲ್ನ ವೆಬ್ಸೈಟ್ ನಿಕ್ಲ ಓಪನ್ ಮನ್ಪುನ ಕೂಡ ಹ್ಯಾಕ್ ಆಪುನ ಚಾನ್ಸಸ್ ಉಂಡು ಬೊಕ್ಕೊಂದಾದ ಪನ್ನಾಗ ನಿಕ್ಲೆಗ್ ವಾಟ್ಸಪ್ ಮೆಸೇಜ್ ಬೋಗು ಡೈರೆಕ್ಟ್ ಆಗ್ಲಿಗೆ ವಾಟ್ಸಪ್ ಮೆಸೇಜ್ ಬೋನಾಗ ಒಂಜಿ ಜಾದ ಡೀಟೇಲ್ಸ್ ಬರು ನಿಕ್ಲ 600 ರೂಪಾಯಿ ಕಟ್ಟದು ನೆಕ್ ರಿಜಿಸ್ಟ್ರೇಷನ್ ಆವಡು ಬೊಕ್ಕ ನಿಕ್ಲೆಗ್ ಇಂಕ್ಲ ಬಂಡಲ್ ಪ್ರಾಡಕ್ಟ್ ಕಳಪಪ್ಪ ಅಂಚೆ ಕೆಲವು ಪನ್ಪೇರು ಐನ್ ಮತ್ತೆ ನಂಬರ್ ಸತ್ಯ ಪೋಚಿ ನಿಕ್ಲೆ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಕೊಡ್ತೀನಿ ನಿಕ್ಲೇದ ಅದನ್ನ ಓನ್ ಮನ್ಪಲೆ ಹೊರತು ಇಂಚಿನ ಪೂರ ಬೋಚಿ ಇತ್ತೆ ಮಸ್ತ್ ಬೈದಿನ ತುಲೆ ಸಾರಿ ಬಿಸ್ನೆಸ್ ಅವ್ನು ಪೂರ ಬೈದಿನ ಅಂಚಿನ ಪೂರ ಮನ್ಪಲೆ ಬೋಡಂಡ ಅಂಚ ಪಂಡದ್ದು ಬೇತಾಕ್ಲ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ಉಂಡು ಪಂಡದ ಏಮಂತದ್ದು ನಿಕ್ಲೆ ಮನ್ಪಲೆ ಪೋಚಿ ದಾಯ ಗೊತ್ತುಂಡೆ ಮಸ್ತ್ ಜನ ನೆಡ್ದು ಅದೊಂದು ಆತೇರು ಕೆಲವುದಕ್ಕೆ ಪನ್ಪೇರು ಇದಕ್ಕೆ ತುಲೆ 600 ರೂಪಾಯಿ ಕಟ್ಟಂಡು 600 ರೂಪಾಯಿ ಮಲ್ಲೆಜ್ ಬಂದು ಕಟ್ಟದು ಬಿಡ್ಪೇರು ಬೊಕ್ಕ ಐತ ಗೊತ್ತಾಂಡೆ ಕರೆಂಟ್ ಹೋತು ನಿಂಕ್ಲಲ್ವಾ ಮತ್ತೆ ನಾನು ಸೊ ಏರ್ಪುರ ಐತೆ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ನಮ್ಮ ಎಂಚಿನ ಗೊತ್ತನೆ ಇತ್ತೆ ಕೆಲವುದಕ್ಕೆ ಮದ್ಮೆ ಬೊಕ್ಕ ಬೇಲಿಗೆ ಒಪ್ಪುಜೇರು
ಇಚ್ಚಿನ ಒಂಜಿ ಬಾಲೆಕ ಬೇಲೆಗ್ ಪಾರ ಆಪುಜಿ ಬಾಲೆಗ್ ಒಂಜಿ ವರ್ಷ ಆಯ್ನಟ ಬೇಲೆ ಪಾರಾಗ ಆಪುಜಿ. ಸೊ ಆ ಟೈಮ್ ಮಾತ ಈ ಪೊಂಜನಕಲ್ ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಜಾಬ್ ನಡೋಂದು ಉಪ್ಪೇರು ದಾದಂಡಲ ಉಂಡ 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 ನಮ್ಮ ತಿಕ್ಕಿನಿಗೆ ಮಾತಪ್ಲೆ ಯಾನ್ ಲಂಚನೆ ಮಂತೊಂದಿತ್ತೆ ಐಕ್ಕೆ ಇಂಕ್ ಗೊತ್ತುಪ್ಪುನು. ಸೊ ಮಸ್ತ್ ಪ್ಲಾಟ್ಫಾರ್ಮ್ ಉಂಡಿತ್ತೆ, ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಉಂಡು. ಸೊ ಸಾರಿ ಬಿಸ್ನೆಸ್ ಉಂಡು ನಿಕ್ಲೆ ಗೊತ್ತಿಜ್ಜಿಂಡ ಜಸ್ಟ್ ಯೂಟ್ಯೂಬ್ ನಿಕ್ಲೆ ಸರ್ಚ್ ಮನ್ಪಲೆ ಚೆನ್ನೈದ ಒಂಜಿ ಸೂರತ್ದ ಒಂಜಿ ಸಾರಿ ಮಾತ ಉಂಡು ತುಲೆ ಆಯ್ತ ಮಾತ ನಿಕ್ಲೆ ಕನಪದು ಐನ್ ಸೇಲ್ ಮನ್ಪುಲೆ ಟಾಪ್ಸ್ ಮಾತ ನಿಕ್ಲೆ ಜಸ್ಟ್ 45 ರೂಪೀಸ್ ಪೂರ ತಿಕ್ಕೊಂಡು ಏನ ಪ್ರಮೋಷನ್ ಮನ್ಪುಂಡು ಅತ್ತು. ಸೊ ನಿಕ್ಲೆ ಅಂಚ ಪಂಡದು ವರ್ಕ್ ಫ್ರಮ್ ಹೋಮ್ ಅಪ್ಲೈ ಮನ್ಪುಲೆಂಗ್ ಪನ್ಲ ಕೂಡಲೇ ನಿಕ್ಲೆ ಅಪ್ಲೈ ಮನ್ಪರೆ ಪೋಚಿ ನಿಕ್ಲೆ ಮೊಬೈಲೇ ಹ್ಯಾಕ್ ಆಪುಂಡು ಬೊಕ ನಿಕ್ಲೆ ಅಕೌಂಟ್ ಹಿಡಿತನ ಮಾತ ಕಾಸ ಅಲಕ್ಕ ಹೋಗುಂಡು ಅಂಚ ಪೂರ ಆಪುನ ಚಾನ್ಸ್ ಉಂಡು. ಸೊ ಲಿಂಕ್ ಬತ್ತನ ಪಂಡದ ಐನು ಪೂರೊಂದು ಮಲ್ಪರೆಗ ಪೋಚಿ. ಸೊ ಒಂದು ಮಸ್ತ್ ಜನ ಮಲ್ತೊಂದು ಪುನಂಚಿನ ತಪ್ಪು. ವರ್ಕ್ ಫ್ರಮ್ ಹೋಮ್ ಉಂಡು ತಿಕ್ಕಂಡ ತಿಕ್ಕೊತ್ತ ದೈತೆ ಕಂಡ್ಲ ಆಪುಂಡ ತಿಲ್ಲಲ್ ಕುಲೊಂದು ಪಂಡದ ನಮ್ಮ ಅಪ್ಲೈ ಮನ್ಪ. ಬಟ್ ಅವೆರ್ದಾದ ಏತು ಪ್ರಾಬ್ಲಮ್ಸ್ ಫೇಸ್ ಮಂತೊಂದುಲ್ಲೆರ ಅಕ್ಲೆಗೆ ಗೊತ್ತು. ಕೆಲವುದಕ್ಲೆನ ಎಂಚಿನ ಮೊಬೈಲ್ ಹ್ಯಾಕ್ ಮಲ್ತದು ಫೋಟೋಸ್ ಮಾತ ಮಿಸ್ಯೂಸ್ ಆತಂಡು ಅಕ್ಲೆಗ್ ಬೊಕ ಬ್ಲ್ಯಾಕ್ ಮೇಲ್ ಮಲ್ಪೇರು ನಿಕ್ಲೆ ಈತ್ ಕಾಸು ಕೊಡ್ಚಿನ ನಿಕ್ಲೆನ ಫೋಟೋನ ಅಂಚ ಎಡಿಟ್ ಮನ್ಪಾಡುವ ಇಂಚ ಎಡಿಟ್ ಮನ್ಪಾಡುವ ಇತ್ತೆ ಗೊತ್ತುಂಡು AI ಇಂಚ ಪೂರ ಬರೋಂದುಂಡು ಪಂದ್ ಆಯ್ನಾತ ಅಲರ್ಟ್ ಆದುಪ್ಪುಲೆ ನಮ್ಮ ಪುಂಜನಕ್ಲು ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಉಂಡತ್ತ ದಾದಂಡಗೆ ದಾದಿ ಕಂಡಲ ಆಪುಂಡು ಇಲ್ಲದ ಜೋಕ್ಲಿನ ಖರ್ಚಿಗೆ ಐಕ್ಯನ ಮಾಡೋದು ನಮ್ಮ ಅಪ್ಲೈ ಮನ್ಪ ಐನಾತ್ ವರ್ಕ್ ಫ್ರಮ್ ಹೋಮ್ದ ಐಡಿಯಾ ದಿ ಓಡ್ಚಿ ನಿಕ್ಕಲೆ ದಾದಾಂಡಲ ಸ್ವಂತ ಮನ್ಪಲೆ ಅವೆತ್ತಾತ್ ಬೆನಿಫಿಟ್ ಓಲೇಜ್ ಫಸ್ಟ್ಗೆ ಲಾಸ್ ಆವು ಅಥವಾ ಮಾತೆರೆಗ್ಲ ಗೊತ್ತಾವಂದ ಐತ ಬಗ್ಗೆ ಬೊಕ್ಕ ಬೊಕ್ಕ ಐತೆ ದಾದ ಗೊತ್ತುಂಡೆ ನಾನು ಜಸ್ಟ್ ಪನ್ಪಿನಿ ನೆಕ್ಲೆಗ್ ಮೋಟಿವೇಶನ್ ಅಂಚ ಪೂರ ದಾಲತ್ತು ಇಂಕ ಮಾತ ಗೊತ್ತುಂಡು ಪನ್ಪೊನ್ಲತ್ತು ಜಸ್ಟ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪೇನ ಆತಿ ಈತನಿಕಲ್ ಕೆಲವುದಕ್ಲೆಗ್ ಸ್ವಂತ ದಾದಂಡಲ ಮನ್ಪೋಡು ಪಂದು ಉಪ್ಪೋಡು ಅದು ಬೊಕ್ಕರಿಗೆ ರೀಚ್ ಆಪುಂಡ ಇಜ್ಜ ಅದು ಲಾಸ್ ಆಪುಂಡ ದಾನ ಅಂಚ ಇಂಚ. ಬಟ್ ನಮ್ಮ ದಾದಂಡ ಒಂದು ಸ್ವಂತ ಮನ್ಪುನ ಪನ್ನಗುಂಡತೆ ನಮ್ಮ ದಾದಂಡಲ ಐತೆ ಫಾರ್ ಎಕ್ಸಾಂಪಲ್ ಐತೆ ಯಾನೆ ಹೇರ್ ಆಯಿಲ್ದು ಸ್ಟಾರ್ಟ್ ಮಲ್ತದೆ ಇಂಕ್ಲ ಫಸ್ಟ್ ದಾಲ ಬೆನಿಫಿಟ್ ಇಜ್ಜಾಂಡು ಮಸ್ತ್ ಬಂಗ ಒಂದಿತ್ತುನು ಕೊರಿಯರ್ ಉಲ್ತು ಮನ್ಪುನು ಐಕ್ ಬಾಟಲ್ ಉಲ್ತು ಕನಪುನು ಐಕ್ ಲೇಬಲ್ ಇಂಚ ಮಲ್ಪುನು ಐನ್ ಇಂಚ ರೀಚ್ ಮನ್ಪೋನು ಮಸ್ತ್ ಬಂಗ ಇತ್ತುಂಡು ದಾದ ಗೊತ್ತುಜಿ ಫಸ್ಟ್ಗೆ ಎನ್ಮ ಒಂಬ ಬಾಟಲ್ ಪೋದಿತ್ತನರಿಗೆ 100 ಆಂಡ್ 200 ಆಂಡ್ ಐತೆ 30+ ಕಸ್ಟಮರ್ಸ್ ಉಲ್ಲೇರು ಪನ್ನಾಗ ಅವು ಆ ಇಲ್ಲಿಯರ್ದು ಬತ್ತಿನ ಸಕ್ಸಸ್ ಗೊತ್ತಾಂಡೆ ಸಕ್ಸಸ್ ಅಂತ ಪನ್ಪುಜಿ ನಾನು ಆವಡತ್ತೆ ಅಂಚನೆ ಇಕ್ಲಿತ ಮಸ್ತ್ ಜನ ತುಲೆ ನಿಕ್ಲಿ ಇನ್ಸ್ಟಾಗ್ರಾಮ್ ಪೂರ ತೂನಾಗ ಸಾರಿದ ಪೂರ ಬಿಸ್ನೆಸ್ ಮಾಡ್ತದೆ ಉಲ್ಲೇರು ಇತ ಫಾರ್ ಎಕ್ಸಾಂಪಲ್ ನಿಕ್ಲಿ ಒಂಚೆ 800 ರೂಪೀಸ್ ಸಾರೀಸ್ ತಿಕ್ಕೊಂದು ಪಂಡ ಐ 900 ರೂಪೀಸ್ಗೆ ಸೇಲ್ ಮನ್ಪೇರು. ಸೊ 100 ರೂಪೀಸ್ ತಲಕ ಪ್ರಾಫಿಟ್ ಆಪುಂಡು ಒಂಚು 10 ಜನ ದೇತುಂಡ 1,000 ಪ್ರಾಫಿಟ್ ಆಪುಜ. ಸೊ ಅಂಚ ಪೂರ ಮನ್ಪುಲೆ ವರ್ಕ್ ಫ್ರಮ್ ಹೋಮ್ ಹಿಡ್ದು ಅವು ಬೆಸ್ಟ್ ನಿಕ್ಕಲನೆ ಓನ್ ಬೆಸ್ಟ್ ಅಂಚ ಬಂದು ಕೆಲವು ಫೇಕ್ ಅಂಚ ಪೂರ ಪೋಣು ಅಂಚ ನಿಕ್ಕಲ ಮಲ್ಪರೆ ಪೋಚಿ ಫೇಕ್ ನಮ್ಮ ದಾದಾಂಡಲ ಬಿಡುವಂಗಿ ಮಲ್ತು ನಾವು ನಮಕ್ಕೆ ತಾಗುನು ಐನಾತ್ ಒಂಜಿ ಜೆನ್ಯೂನ್ ಆದ ಮನ್ಪುಲೆ ಬಿಸ್ನೆಸ್ ಏತ್ಲ ಐಡಿಯಾಸ್ ಉಂಡು ಆನ್ಲೈನ್ ಬಿಸ್ನೆಸ್ ಅವನು ಪೂರ ಕೆಲವ್ದು ಐಡಿಯಾಸ್ ಉಂಡು ನಿಕ್ಲೆಗ್ ತೂಲೆ ಜಸ್ಟ್ ಟ್ರೈ ಮನ್ಪಲೆ ಬೆತ್ತಲಕ್ಕೆ ಏನ್ರಂಡ ಅಕ್ಕ ಈರು ಪನ್ನ ಸರಿ ಎಂಚೊಲ್ಲರು ಸುಪ್ರೀತ ಯಾನ್ ಸೂಪರ್ ಒಲ್ಲ ಈರು ಪನ್ನ ಸರಿ ರೋಷನ್ ಅಂದು ಓಕೆ ಬೆತ್ತಲ ಪಾತ್ರ ಉಂಡ ಬೆತ್ತಲ ಸಜೆಷನ್ ದಾದನಲ್ಲ ಸಜೆಷನ್ ಇಂಗೆ ದಾಲ ಗೊತ್ತಿಜ್ಜಿ ನಾನು ಗೊತ್ತಿದ್ದೀನಿ ಮನ್ಪುನಾತೆ ಬಲ್ಲದ ಮಲ್ಲ ಜನ ತಲಕ ಮೂಲ್ ಬರ್ತದೆ ಪಾತೆರ್ ಬಲ್ಲ ಮನೋರ್ಚಿ ನಾನು ಇನ್ನು ಚೂರು ಫ್ರೀ ಇತ್ತಂದು ಐಕಾದ ಲೈವ್ಗೆ ಬತ್ತೆ ತುಲೆ ಪಿರಾವುಡು ಎಂಗ್ಲೇನ ಸರ್ಟಿಫಿಕೇಟ್ಸ್ ಮೆಡಲ್ಸ್ ಎನ್ನತ್ತು ಎನ್ನ ಮೂಜಿಪ್ಪು ಮಕ್ಕ ಪೂರೇನ ಮೆಗ್ಗ್ಯನ ನಿಕ್ಲೆ ಲೈವ್ ನೆತ್ತೆ ಪೊತ್ತು ವ್ಲಾಗ್ ಮಾತ ಪಾಡೋನಿತ್ತೇನೆ. ಸೊ ಆಯನ ಮಾತಾವತುಲೆ ನನಲ ಇತ್ತಂಡು ಅವು ಪೂರ ಗಾಳಿಗೆ ಬೂರುನು ಗೊತ್ತಾಂಡೆ ಬೂರ್ದು ಆಯ್ತ ಮೆಡಲ್ ಮಾತ ಅಂಚಿ ಇಂಚ ಆತಂಡು ಸಾಧಾರಣ ಒಂಜಿ 5 ಜಾಸ್ತಿ ಮೆಡಲ್ಸ್ ಇತ್ತಂಡು ಪಿರಾವುದು ಈ ಪೆದ ಆಯ್ನ ಸರ್ಟಿಫಿಕೇಟ್ಸ್ ಮೆಗ್ಗ್ಯನ NCCದ ಆರ್ಮಿ ಪೋಪನೆ ಬಂದಿತ್ತೆ. ಸೊ ಅವೇ ತಮ್ಮದ ಸರ್ಟಿಫಿಕೇಟ್ಸ್ ಮಾತೊಂಡು ಹಾಯ್ ಗೀತಾ ಪೂಜಾರಿ ನೆಕ್ಸ್ಟ್ ಕಮೆಂಟ್ ಬರೊಂದಿಜ್ಜಿ ಪಿರ ಸ್ಟ್ರಕ್ ಆಂಡ ಅದು ಎರಡು ಒಂಜಿ ಕಮೆಂಟ್ ಪಾರ್ದು ಬಿಡ್ಲೆ ಇಜ್ಜಿನ ಪಿರಾರಿ ಸ್ಟಾರ್ಟ್ ಕೊರಡಾತಿ ಏ ಪಲ ಪ್ರಾಬ್ಲಮ್ ಮಾರ ಮೊಕ್ಕೆಂಚಿನ ಬಣ್ಣಗ ಕೆಲವು ಮತ್ತೆ ಕ್ವಶನ್ ಕೇಂಡರ್ ಮಾರ ಇಂಕ ಲೈವ್ಗೆ ಬನ್ನ ಮರತ್ತೆ ಹೋಗು ನಾನು ಬರೆದು ದಿಯೋರು. ಹಾಯ್ ಅಕ್ಕ ಸರಿ ಬರ್ತೇನೆ. ಭವ್ಯ ಗಣೇಶ್ ಹಲೋ ಅಪ್ಪ ದೇವರೇ ವ್ಲಾಗ್ ಎಡಿಟ್ ಅಂತ ಟೈಮ್ ಇಚ್ಚಿ ಈ ಕಡೆ ಬಂದೈತೆ ಹೊಸ ಫೋನು ತೂತಾರದ ಅಂದೆ ಕೆಲವು ಗೇಂಡರ್ ಇಂಚಿನ iPhone 16 Pro Max ಅಂದ ಹತ್ತು iPhone 16 ಮಾತ್ರ Pro Maxಗೆ ಹೊಂಜಾರ ಮುಟ್ಟಾಪುಣತ 130 ಮುಟ್ಟಾಪುಂಡು ಅವು ಆತ ಪೂರ ನಮ್ಮ ಇಜ್ಜಿ. ಸೊ ನಮಗೆ ಇಂಚಿನ ವೀಡಿಯೋಗೋಸ್ಕರ ಮಾತ್ರ ವ್ಲಾಗ್ಗಳತ್ತು ಕೆಲವೊಂಜಿ ನೆಕ್ ಪೂರ ಬೋರ್ಡ್ ಹಾಪುಂಡು ಕ್ಯಾಮರಾ ಎಡ್ಡೆ ಬೋರ್ಡ್ ಹಾಪುಂಡು ಕ್ಯಾಮರಾ ದೆತ್ತೊಂಡು ನೆಂತೆ ಬಟ್ ಮೊಬೈಲ್ ದೆತ್ತೊಂಡು ರಗಾಲೆಜ್ಜ ಆತ ನೆಟ್ ದಾದ ಸಿಮ್ ಪೂರ ದಾಲೆಜ್ಜಿ ಈ ಮೊಬೈಲ್.
ಸಿಮುಪುರದ ಆಲೆಜ್ಜಿ ದಾದಂಡ ರೀಲ್ಸ್ ಅವನು ಪುರತ್ತ ನೆಟ್ಟ ಮನ್ಪುನ ಅಕ್ಕ ಹಾಯ್ ಸಿಗ್ನಲ್ ಮಾತ್ರ ಮಲ್ಪುಲೆ ದಾಯ ಪಂಡ ಯಾನು ಆಫೀಸ್ ರೂಲ್ ವ್ಯಾಲ್ಯೂ ಮ್ಯೂಟ್ ಮಲ್ದೆ ಅಂಚನ ಹಾಯ್ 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 ಪದ್ಮನಾಭ ಕೊಟ್ಟಾರಿ ಹಲೋ ಅಮ್ಮ ಇಂಚೊಲ್ಲರು ಅಮ್ಮ ಜೈದೇರು ಆರ್ ಸೂಪರ್ ಬೇತದಾಲ ಪಂಡ್ರೆತ್ತನ ಪಲ್ಲೆ ಬೊಕ್ಕ ಐಜಿನ ಲೆಫ್ಟ್ ಆಪೆ ಥ್ಯಾಂಕ್ ಯು ಬೊಕ್ಕ ಇಂಚಿನಪ್ಪ ಪಂಡ್ರೆ ಬರ್ತನಾ ಓ ಯಾನ್ ಬೊಕ್ಕೊಂಜಿ ಪಂಡ್ರೆ ಎತ್ತಂಡು ಎಲ್ಲೆ ಸೆಪ್ಟೆಂಬರ್ 5th ಅದೇ ಟೀಚರ್ಸ್ ಡೇ ಎಲ್ಲೆಗೆ ಯಾನ್ ಮೀಡಿಯಾಗೆ ಎಂಟ್ರಿ ಆದ 8 ವರ್ಷಗಳ ಜರ್ನಿ ಕರೆಕ್ಟ್ 10 ವರ್ಷ ಅಂದು ಯಾನ್ ಫಸ್ಟ್ ಸೇರ್ನೆಲ್ಲ ಅವೇ ಚಾನಲ್ ಇಪ್ಪುನೆಲ್ಲ ಅವೇ ಚಾನಲ್ ಅಂತಂದು ಐಕ್ ಮಿಡ್ಡು ಮಸ್ತ್ ಚಾನಲ್ ಪೋತೆ ಅವು ಬೇತೆ ಪ್ರಶ್ನೆ ಎರಡನೇ ಶಾಪ್ ಅಲ್ಪ ಶಾಪ್ ಇಜ್ಜಿ ಎಂಕಲ್ ಶಾಪ್ ಒಂದು ಮಲ್ತಿಜ ಇಲ್ಲಡೆ ಒಂಜಿ ಕೋಣೆಡು ಐತನೆ ಫುಲ್ ಪ್ರಾಡಕ್ಟ್ ಒಂದು ಬಾಟಲ್ಸ್ ಅವನು ಪೂರ ದೀತ ಯಾನ್ ಜಸ್ಟ್ ನಿಕ್ಲೆ ತೋಜವೆ ಇಲ್ಲ ಲೈವ್ ಎಂಡಾನಗ ತೋಜವೆ ಎಂಚ ಇನ್ನು ಜೋಡಣೆ ಮಂತಿತ್ತ ಅಂದು ಒಂಥರ ಡ್ರೆಸ್ ಉಂಡ ರೂಮ್ ಐಕೋಸ್ಕರ ಇದು ಆಯಗ್ ನೆರ್ತಿನಿ ಮಾತ್ರ ಕಮ್ಮಿ ಆಂಡಕ್ಕ ನನಲ ಒಂತೆ ದೆಕ್ಕೊಡಿತ್ತನು ದೆಕ್ಕುನು ಇತ್ತೆ ಸಾಧಾರಣ ಅವೇ ಯಾರ್ದುಂಡು ತೂಕ ನನ್ನ ದೆಕ್ಕಿದು ಅಂತೆ ಎಂಕೆಲ್ಲ ಕೋಪವಾಯ್ದುಂಡು ಎಂಚಿನ ಗೊತ್ತುಂಡಿ ಮಲ್ತಿನಕಲು ಅನುಭವಿಸವೇರು ಆತೆ ಮನೋಡಾತಿ ನಮ್ಮಲ್ಲಿ ಅಂಚನೆ ಪಂಡೇರು ಆಯಗ ಪೊಕ್ಕಡೆ ಮಲ್ತಿನಕಲು ಅನುಭವಿಸವೇರು ನಮ್ಮ ಏನು ಪಂಡದೆ ಆಂಡ ಇಂಚಿನ ಗೊತ್ತುಂಡೆ ಇಂಕ ಅವು ಕೋಪಾತಿನೇ ಉಡುಪಿದ ಪಂಡೇರತ್ತ ಇಂಕ ಏರದೆ ಗೊತ್ತು ಮರ ಉಡುಪಿದ ಏರದು ಗೊತ್ತಾವಡ ಇದಕ್ಕೋಸ್ಕರ ಆಯ ಒಂಚೂರು ಕೋಪ ಬರಡು ಬಂಡದೆ ನಾ ವೀಡಿಯೋ ಅಂತ ಪಾರ್ತೀನಿ ಪೊಕ್ಕಡೆ ಒಕ್ಕಡೆ ಪಂಡೇರತ್ತ ಇದಕ್ಕೋಸ್ಕರ ಹೇರ್ ಬ್ಲ್ಯಾಕ್ ಕಲರ್ ಉಂಡೆ ಏನದಲ್ಲ ಹೇರ್ ಏನೋ ಗೊತ್ತುಂಡೆ ಕೆಲವುದಕ್ಕೆ ಕೇಂಡರು ಹೇರ್ ಫಾಲ್ಗೆ ಬೇಯ್ತೇನೆನಾ ಬೊಕ್ಕ ಬ್ಲ್ಯಾಕ್ ಹೇರ್ಗೆ ಬೇಯ್ತೇನೆನಾ ಶ್ಯಾಂಪು ಅಂಚ ಪೂರ ಕೇಂಡಾರು ಇಜ್ಜಿ ಮಾತೆಕ್ಲ ಒಂಜೆ ನಿಕ್ಲೆಗ್ ಹೇರ್ ಫಾಲ್ಗೆ ಬೊಕ್ಕ ಡ್ಯಾಂಡ್ರಫ್ಗೆ ಐಕ್ ನೆಕ್ಕ ಪೂರೆಕ್ಲ ಒಂಜೆ ಸೊಲ್ಯೂಷನ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಮಸ್ತ್ ಅಂತೆ ಆ್ಯಡ್ ಕೊರ್ಪುನತ್ತು ಬಟ್ ಇತ್ತಿನೇನು ಎಂಕಲ್ ಕೆಮಿಕಲ್ ಆ್ಯಡ್ ಮಲ್ಪುಜತೆ ಸೊ ಅಂಚಾದು ಧೈರ್ಯಡ್ ಪನೋಲಿ ರಿಸಲ್ಟ್ ಉಂಡು 100% ರಿಸಲ್ಟ್ ಉಂಡು ಪಂಡದು ಸರ್ಫ್ ಸಬೀನ ಕಮ್ಮಿ ಆಂಡ ಪಲ್ಲೆಕ್ಕ ಕೊರ್ಕ ಸರ್ಫ್ ಸಬೀನ ಗೊತ್ತಾಯ್ಜಿದಾಯಗೆ ಬಂದು ಹಾಯಕ್ಕ ವನ ಸಾಂಡ್ ಊರದ ಪುದರ್ ಪನ್ಪೆ ಮಂಗೆ ಮತ್ತೆ ಊರದ ಪುದರ್ ಪನ್ಪೆ ಮಂಗೆ ಅತ್ತೆ ಅಕ್ಕ ಹಿಂಗಾದ ಪಂಡರ್ ಗೊತ್ತಾವಲಿಚ್ಚಿ ಓಕೆ ವನಸಾಂಡೆ ಮಾರಿಯ ಡಿಸೋಜ ವನಸಾಂಡೆ ಇರ್ನಾಂಡೆ ಬಾ ಸೊಂಟ ಬೇರೆ ನಾನು ಮುಲ್ಪ ಸೋಫಾದ ಮಿತ್ತು ಕುಲ್ದೆ ಅಚ್ಚ ಸೊಂಟ ಬೇರೆ ಒಂದುಂಡು ಪರ್ಚೇಸ್ ಎಂಚ ಮಲ್ಪುನು ಪರ್ಚೇಸ್ ಎಂಚಪ್ಪ ಒಂದು ನಿಮಿಷ ಕ್ಯಾಮರಾ ಸರಿ ಉಂಡತ್ತ ಪರ್ಚೇಸ್ ಮನ್ಪುನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ಐಕ್ ನಿಕ್ಲೆ ವಾಟ್ಸಪ್ಡ್ ಹಾಯ್ ಮೆಸೇಜ್ ಪಾಡ್ನ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು ಇಜ್ರ ನಂಬರ್ ಡಿಸ್ಕ್ರಿಪ್ಷನ್ ಉಂಡು ತುಲೆ ಇಜಿನ ಯೂಟ್ಯೂಬ್ದ ನೆಟ್ ಡೈರೆಕ್ಟ್ ಬೋದು ಡಿಸ್ಕ್ರಿಪ್ಷನ್ ಐಟ್ಲ ಆಪುಂಡು ನಿಕ್ಲೆಗ್ ಸೊ ಅಲ್ಪ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ಸೊ ಐಟ್ ವಾಟ್ಸಪ್ಡ್ ಮೆಸೇಜ್ ಪಾಡ್ಲೆ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು ಪ್ರಭು ಪರಬು ಏರ್ದೆ ಪರಬು ನಮ್ಮ ಸುಡೀಪೆ ವಾಸಿ ಜನಲೆ ಅಕ್ಕ ಲಿಪ್ಸ್ಟಿಕ್ ಕಲೆಕ್ಷನ್ ವೀಡಿಯೋ ಮನ್ಪಲೆ ಇನಿ ಪಾರ್ದಿನ ಕಲರ್ ಬ್ರ್ಯಾಂಡ್ ಮಲ್ಲೆ ಸತ್ಯ ಮನೋಡೆ ಬ್ರ್ಯಾಂಡ್ ಅಪುರದ ಆಲೆಜ್ಜಿ ತಿಕ್ಕಿನ ಲಿಪ್ಸ್ಟಿಕ್ ಪಾಡ್ನು ರಡ್ಡೆ ಶೇಡ್ ಉಪ್ಪುಂಡು ಲಿಪ್ಸ್ಟಿಕ್ ಸ್ವಲ್ಪ ಉಂಡು ಬೋಡಾಲ ತೋಪ ಬೆಂಜ ಇಲೈಟ್ ದಾಕ್ಲೆನ ಒಂಜಿ ಬೊಕ್ಕೊಂಜಿ ಒಂಜಿ ಉಂಡು ಮಾರೆ ಕಂಪನಿ ಗೊತ್ತು ಎಂಕ ಬ್ರ್ಯಾಂಡ್ ಗೊತ್ತು ಇಲೈಟ್ದ ಒಂಜಿ ನೆನಪುಂಡು ಇತ್ತೆ ಇಲೈಟ್ದ ಪಾಡ್ತೀನಿ ನಾನು ಅಂಚಪುರ ಮೀಂಟೆನ ಪಂಚಪುರ ಆಲೆ ಜಾವ ನನ್ನ ಸ್ಕಿನ್ ಕೇರ್ ಒಂಚೂರು ಮನ್ಪೋಡು ಬಂದುಲ್ಲೆ ದಯಪಂಡ ಒಟ್ರಾಸೆ ಆತುಂಡುಲ್ಲೆ ಸ್ಕಿನ್ ಪೂರ ಒಟ್ರಾಸೆ ಆತುಂಡು ಕಲ್ಲೆ ಮಾತ ಸೈತ ಮಲ್ಪೆ ಫಸ್ಟ್ ಯಾನ್ ಎಂಕ್ ರಿಸಲ್ಟ್ ಬತ್ತನ ಮಾತ್ರ ನಿಕ್ಲೆ ಪನ್ಪುನೆ ಓಕೆ ಇನ್ನ ಪರ್ಚೇಸ್ ಎಂಚ ಮನ್ಪುಂಡು ಪಂಡತೆ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ಶ್ಯಾಂಪು ಎಂಚ ಉಂಡು ಸ್ವಾತಿ ಶ್ಯಾಂಪುಡು ನೊರೆ ಉಂಡ ರಿಸಲ್ಟ್ ಎಂಚ ಉಂಡು ಅಪ್ಡೇಟ್ ಮಲ್ತೊಂದುಪ್ಪುಲೆ ಹಾಯ್ ಸಿಸ್ ಎಂಚೊಲ್ಲ ರಾಶಿಯಾನ್ ಸೂಪರ್ ಪರಬುನಿನ ಅಜ್ಜಿ ಬಾಲೆ ಎಂಚೊಲ್ಲೆ ಬಾಲೆ ಸೂಪರ್ ಹಾಯ್ ಎಂಚೊಲ್ಲೆ ಸೂಪರ್ ಅಶ್ವಿತಾ ಅಮೀನ್ ವಿಜೇತ ಪೂಜಾರಿ ಹಾಯ್ ಸೂಪರ್ ಈರೆಂಚೊಲ್ಲರು ಓಕೆ ಮ್ಯಾಮ್ ಸೊಂಟ ಬೆನಿಗೆ ನಿನ್ನ ತಾರೆ ನಿನ್ನ ಬಾಸಿಗೆಟ್ ನಾಳೆ ಇನಿತಾ ಲೈಕ್ ಉಂಡು ಥ್ಯಾಂಕ್ ಯು ಒಂದು ಮೆಸೇಜ್ ಬೈದನ್ನ ಓಕೆ ಅಕ್ಕ ಬಾಯ್ ಎಂಕ್ಲೆ ನಾ ಬಾಸ್ ಹಿಟ್ಲರ್ ಬೈದೇರಿ ಓ ನಿಕ್ಲ ಬಾಸ್ ಹಿಟ್ಲರಾ ಶಾನಲ್ಲೇ ಓಕೆ ಹಬ್ಬದವ್ರೆ
ಶಾಲಲ್ಲ ಜಬರಕ್ಕತ್ತೆ ನಮ್ಮ ಉಲ ಇಲ್ಲೇರಿ ಚಿರಣಿಕ್ಲೆ ತೋಜದೆ ಅಮ್ಮನ ಜೈದೆರಾದಿಪ್ಪು ಅಮ್ಮ ಸೊ ಇತ್ತೆ ತೋಜಾರ ಆಪುಜಿ ಜಸ್ಟ್ ನಿಕ್ಲೆಗ್ ಹೇರ್ ಆಯಿಲ್ ತೋಜ ಮ್ಯಾಮ್ ಜಸ್ಟ್ ಹೇರ್ ಆಯಿಲ್ ಶಾಂಪುಲ ತೋಜ ಮ್ಯಾಮ್ ವೆಯ್ಟ್ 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 ಮುಲ್ದೀತ ತುಲೆ ಇಂದು ಒಂದು ಶ್ಯಾಂಪು ಮಾತ ಒಂದು ಹೇರ್ ಆಯಿಲ್ ಇಟ್ಲೆ ತೋಜು ನೆನ್ನಿದೆ ಒಂದು ಹೇರ್ ಆಯಿಲ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಮತ್ತೆ ಖಾಲಿ ಒಂದು ಬತ್ತಂಡು ಈ ತೆಪ್ಪುನ ಒಂದು ಅಮ್ಮ ನ್ಯಾಚುರಲ್ ಹೇರ್ ಶಾಂಪು ಒಂಚೂರು ಜಾಸ್ತಿ ಮಲ್ತದ ಈತದ ಪಂಡ ಒಂಚೂರು ಡಿಮ್ಯಾಂಡ್ ಜಾಸ್ತಿ ಉಂಡು ಸೊ ಅಂಚಾದ ಪೂರ ಒಂದು 100 ml ಒಂದು ಮಾತ್ರ 200 ml ಒಂದು 200 ml ಒಂದು ಹೇರ್ ಆಯಿಲ್ ಒಂದು 100 ml ಆಲ್ಮೋಸ್ಟ್ ಖಾಲಿ ಒಂದು ಬತ್ತಂಡು ನನ್ನ ರೀಸ್ಟಾಕ್ ಆವಡತ್ತೆ ತುಲೆ ಈತೆ ಯಾರತ್ತೆ ಯಾವತ್ತೆ ತುಯ್ನ ಬೋರ್ಡ್ అయినా ಒಂದೊಂದು ಪೂರ ಮುಲ್ಪತ್ತು ಇತ್ತದ ಮುಲ್ತುಪ್ಪ ನೆತ್ತ ಲೇಬಲ್ಸ್ ಮಾತ್ರ ಮೂಲೊಂದು ತುಲೆ ಲೇಬಲ್ ಪೇಟಿ ಯಾನೆ ನನ್ನ ಪಿದೈಪೋಯಕ್ಕ ಕ್ಯಾಮರಾ ಆನ್ ಮನ್ಪೆ ಜಸ್ಟ್ ವೇಟ್ ಎಸ್ ಎಂಬತ್ತೇ ಓಕೆ ಕೆಲವು ಮೆಸೇಜ್ ಬೈದನು ಹುಷಾರಲ್ಲೇ ಆಯ್ತು ಸ್ಮೆಲ್ ತೂನಗನೆ ಗೊತ್ತಾಪುಡು ಐಟ್ ಚೂರ್ಲ ಕೆಮಿಕಲ್ ಇಜ್ಜಿ ಪಂದ ನಿಕ್ಲೆಗ್ ಸೀಗೆಕಾಯಿ ಸ್ಮೆಲ್ ಬಾರೋ ಚೂರು ಚೂರು ಆತೆ ಬೊಕ ಓ ಸ್ಮೆಲ್ ಎಲ್ಲ ಇಜ್ಜಿ ಫ್ರೇಗ್ರೆನ್ಸ್ ಪಾಡ್ದು ಜೈಕ್ ಫ್ರೇಗ್ರೆನ್ಸ್ ಪಾಡ್ನಂಡೆ ಎಸೆನ್ಷಿಯಲ್ ಆಯಿಲ್ ಪಾಡೋಡು ಗೊತ್ತಾಂಡೆ ಸೊ ಎಸೆನ್ಷಿಯಲ್ ಆಯಿಲ್ ಏತ್ ಕೆಮಿಕಲ್ ಉಂಡು ಮಂದು ಮಾತಿಗೆ ಗೊತ್ತುಂಡು ಅಂಚದ್ದು ಸ್ಮೆಲ್ ಇಜ್ಜಿ ಶ್ಯಾಂಪೂಡ್ಲ ಇಜ್ಜಿ ಹೇರ್ ಆಯಿಲ್ ನ್ಯಾಚುರಲ್ ಈಕ್ಲೆ ಕೊಕೊನಟ್ ಆಯಿಲ್ ಮತ್ತೆ ಪುಡದೆ ನಮ್ಮ ಆರ್ಗ್ಯಾನಿಕ್ ಎಂಚ ಸ್ಮೆಲ್ ಉಪ್ಪುಂಡು ಅಂಚನೆ ಪುಂಡು ಆಯಿಲ್ಡ್ ಸ್ಮೆಲ್ ಉಂಡು ಇಜ್ಜಿ ಮನ್ಪುಜೆನ ಸಾರಿ ಲೇಟ್ ಆಂಡ್ ಮಿತ ಪೂಜಾರಿ ಹಲೋ ಗೊತ್ತಾಪುಂಡೆ ಎನ್ನ ಗುರ್ತುಂಡೆ ಎನ್ನ ಅನ್ವಿತಾ ಪೂಜಾರಿ ಕಮೆಂಟ್ ಮಂತೊಂದು ಉಪ್ಪಾರ ದಾನೆ ಗುರ್ತೇಜ ಅಂದೆ ಹೇರ್ ಆಯಿಲ್ ಒಬ್ಬಕ್ಕ ಶಾಂಪು ರೇಟ್ ಎತ್ತ 200 ml 100 ml 79 rupees 200 ml 158 ಶಾಂಪುಗು ಬೊಕ್ಕ ಹೇರ್ ಆಯಿಲ್ಗೆ 100 ml 199 rupees ನಿಕ್ಲೆಗ್ ಹೇರ್ ಆಯಿಲ್ 200 ml ಅಂಡ 380 rupees ಕಾಪುಂಡು ಬೊಕ್ಕ ಆಯಿಲ್ಗೆ ದಾಯಿಜೆ ರೇಟ್ ಜಾಸ್ತಿ ಪಂಡ ನಿಕ್ಲೆ ಗೊತ್ತುಂಡು ಕೊಕೊನಟ್ ಆಯಿಲ್ಗೆ ಏತ್ ರೇಟ್ ಜಾಸ್ತಿ ಆತನ ಪಂಡದು ಕೊಕೊನಟ್ ಆಯಿಲ್ಗೆ ರೇಟ್ ಜಾಸ್ತಿ ಒಂದಿತ್ಲಕ ನಿಂಕಲ ಹೇರ್ ಆಯಿಲ್ ರೇಟ್ಲ ಜಾಸ್ತಿ ಆಪುಂಡು ದಾಪನ್ನಗೆ ಇಂಕಲ್ ಬೇತೆ ಆಯಿಲ್ ಕನಪುಜೆ ಕೆಮಿಕಲ್ ಇತ್ತನ ಆಯಿಲ್ ನಿಕ್ಲೆಗ್ ಕೆಮಿಕಲ್ ಇತ್ತನ ಆಯಿಲ್ ಕೂಡ ನಿಕ್ಲೆ 150 250 ಕೂಡ ತಿಕ್ಕುಂಡು 1 ಲೀಟರ್ ಬಟ್ ನಿಕ್ಲೆಗ್ ಪ್ಯೂರ್ ಕೊಕೊನಟ್ ಆಯಿಲ್ ಯೂಸ್ ಮನ್ಪುಂಡು ದಾಪಂಡ ಮಾತ್ರ ರಿಸಲ್ಟ್ ತಿಕ್ಕೋಡು ಬೊಕ್ಕ ಹಿಡ್ದು ಅದು ಪ್ರಾಬ್ಲಮ್ ಆಯರ ಬಲ್ಲಿ ಎಲ್ಲ ದಾನಿಗೆ ಅಂಚ ಅದೆಂಕಲ್ ಅಂಚ ಪೂರ ಕೆಲವ್ದು ಇನ್ನೇನು ಮೇಂಟೈನ್ ಮಲ್ಪ ಎಂಕಲ್ ಪ್ಯೂರಿಟಿ ಮೇಂಟೈನ್ ಅನ್ಪ ಸೊ ಅಂಚ ಅದು ಇನ್ಸ್ಟಾಗ್ರಾಮ್ ಓವ ನೇಮ್ ಪಾರ್ದಾರ ಇನ್ಸ್ಟಾಗ್ರಾಮ್ ಉಂಡು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪು ಪೇಜ್ ಉಂಡು ತುಲೆ ಐಟ್ ಮಾತ ನಿಕ್ಲೆಗ್ ಶಾಂಪುದ ಮನ್ಪುನ ಒಂದೊಂದು ಪೂರ ನಿಕ್ಲೆ ಪಾರ್ದೆ ತುಲೆ ಜಸ್ಟ್ ಮೇಕಿಂಗ್ ಮನ್ಪುನ ವೀಡಿಯೋಸ್ ಮಾತ ಪಾರ್ದೆ ಜಸ್ಟ್ ಚೆಕ್ ಮನ್ಪ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪು ಉಂಡು ಇನ್ಸ್ಟಾಗ್ರಾಮ್ ಪೇಜ್ ಹಬ್ಬ వచ్చిన ಪಾತೆರ್ದು ಹಾಯ್ ಅಕ್ಕ ಎಂಚೊಲ್ಲರು ಕನವರಿಕೆ ಸೂಪರ್ ಏನೆಂಚೊಲ್ಲರು ಬಟ್ ರಿಸಲ್ಟ್ ಉಂಡಕ್ಕ ಮಸ್ತ್ ದಾಯೆ ಪಂಡ ಬೇತೆ ಯೂಸ್ ಮಲ್ಪನಾಗ ಹೇರ್ ಫಾಲ್ ಆವೊಂದಿತ್ತ ಅಂಡ ನೆಟ್ ಇಚ್ಚಿ ಥ್ಯಾಂಕ್ ಯು ನೆಟ್ಟಿನ ಒಂಜಿ ಚೇಂಜಸ್ ತೋದುಪ್ಪಾರು ತೂಲೆ ಬೋಡಂಡ ಮುಂತಾರ ಹೇರ್ ನಿಕ್ಲಿಗೆ ಬರ್ಚಿದಾಯಿ ಬೊಕ್ಕ ನಮ್ಮ ಕೋಮುಡು ಬರ್ಚಿ ಬತ್ತೆ ಬರ್ಚಿದಾಯಿ ಬೊಕ್ಕ ಒಂಥರ ಶೈನಿ ಬರ್ಪುಂಡು ಗೊತ್ತಾಂಡ ಯಾನ್ ಇಂಚ ಪೂರ ತರೆ ಕಟ್ರೆ ಇಂಕೇಂದು ಆವೊಂದಿತ್ತ ದಾಯ್ ಗೊತ್ತುಂಡೆ ಎಟ್ಟೆ ಪೂರ ಇಂಕ ಹೇರ್ ಕಮ್ಮಿ ಇತ್ತೆ ಒಂಚೂರು ಚೂರು ರೀಪ್ಲೇಸ್ ಆವೊಂದು ನಿಕ್ಲಿಗೆ ಯಾನೆ ತೋಪ ಬಂತಲೆ ಬೇಬಿ ಹೇರ್ಸ್ ಪ್ರಮೋಷನ್ ಎನ್ನನೆ ಎಂಕ್ ದಾಯಪನ್ನ ಯಾನ್ ಯೂಸ್ ಮಂತೊಂದಿತ್ತೀನಿ ಫಸ್ಟ್ಗೆ ಐದು ಬೊಕ್ಕ ತುಲೆಂದು ಬೇಬಿ ಹೇರ್ಸ್ ನನಗೆ ಒಂತಂತ ಮರ್ಲೇದಿಲ್ಲ ಕಾವೆ ನಾನು
ಸೊ ಬೇಬಿ ಹ್ಯಾಡ್ಸ್ ಬರ್ಪುಂಡು ಬೋಡ್ದು ನಿಕಲೆ ಪಾರ್ದು ಚೆಕ್ ಮನ್ಪಲೆ ಬೊಕ್ಕ ಬೊರ್ಚಿಂದಿತ್ತನ ಬೊಕ್ಕ ಡಿಸ್ಕಂಟಿನ್ಯೂ ಮನ್ಪಿಟ್ಟಿಕ್ಲೆ ಒಂಜಿ ವೇಳೆ ಸೆಟ್ ಆಯ್ಜಿನ ಕೆಲವುದಕ್ಲೆ ಆಪುಂಡು ಸೆಟ್ ಆಪುಂಡು ಎಜ್ಜಾನ್ ಬೊಕ್ಕ ಕೆಲವುದಕ್ಲೆ ಇಂಜ ಗೊತ್ತನೆ ದೆತೊಂದು ಬೇರೆ ಏಪ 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 ಬೇಗ ಪಾಡ್ನೆ ಬೊಕ್ಕ ರಿಸಲ್ಟ್ ಇಜ್ಜಿ ಮನ್ಪುನು ಅಂಚ ಬಲ್ಲಿ ಪಾಡಿ ಬೊಕ್ಕ ಇನ್ನು ಕಂಟಿನ್ಯೂ ಮಲ್ತುಂಡು ಪೋಡು ಯಾನ್ ಪಂಡಲಕ ಇನ್ನು ಮಲ್ತುಂಡು ಪೋಡು ನಿಕ್ಲೆ ಲೇಬಲ್ ಡೇ ಉಂಡು ಐಟ್ ಎಂಚ ಯೂಸ್ ಮನ್ಪುನದು ಆಯ್ತು ದಾನೆ ಪಂದು ಸೊ ಅಂಚನೆ ಯೂಸ್ ಮಲ್ತನ ಆಡಾತೆ ಇರೆಗ್ ನೆಟ್ವರ್ಕ್ ಇಜ್ಜಾ ಕ್ಲಿಯರ್ ತೋಜೊಂದು ಇಜ್ಜಾಕ ಎಂಗ್ ನೆಟ್ವರ್ಕ್ ಫುಲ್ ಉಂಡು 5G ಓ పోతుండియా 5G 5G हो गया ಓಕೆ ಕ್ಲಿಯರ್ ತೋಜ್ಜಿ ಓಕೆ ಮಲ್ಲೆಜ್ಜಿ ನಾನೊರ ತಿಕ್ಕಗ ಎನ್ನ 5G ಬೋದು 4G ಬೈದಂಡು ಇಂದಿತ್ತ ಇಂಟರ್ನೆಟ್ ಖಾಲಿ ಅಪ್ಪನೆಗೂ ತುಂಬು ಒರ ಐಸ್ಕೆ ಪಾಪೆ ಸಾರಿ ನಾನೊರ ತಿಕ್ಕಗ ಬಾಯ್